ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 21/7/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಪುರುಷಾರ್ಥ ಮಲ್ತದು ದೈವಿ ಗುಣಕುಲಿನ ಧಾರಣೆ ಮಲ್ಪಲೆ. ಏರೆಗ್ಲ ದುಕ್ಕೊನು ಕೊರೊರ್ಚಿ ನಿಕ್ಲಡ ಒವ್ವೆ ಅಸುರಿ ಚಲನೆ ಒಪ್ಪೆರಬಲ್ಲಿ. ಪ್ರಶ್ನೆ: ವಾ ಅಸುರಿ ಗುಣ ನಿಕಲ ಶೃಂಗಾರನು ಹಾಲು ಮಲ್ತು ಪಡ್ಪುಂಡು? ಉತ್ತರ: ಪರಸ್ಪರಡು ಪೆಟ್ಟು ಲಡಾಯಿ ಮಲ್ಪುನವು, ಕೋಪ ಮಲ್ತನ್ನವು, ಸೇವಾ ಕೇಂದ್ರಡು ಬೆದರಿಕೆ ಪಡ್ನವು, ದುಃಖ ಕೊರ್ಪುನವು ಇಂದು ಅಸುರಿ ಗುಣಕುಲಾದುಂಡು. ಇಂದು ನಿಕಲ ಶೃಂಗಾರನು ಹಾಲು ಮಲ್ಪುಂಡು. ವಾ ಜೋಕುಲು ಬಾಬನ ಜೊತೆಟಿತ್ತಂಡಲ ಈ ಅಸುರಿ ಗುಣಕುಲನ ತ್ಯಾಗ ಮಲ್ಪುಜೇರು. ಉಲ್ಟಾ ಕರ್ಮನ್ ಮಲ್ಪೆರೋ ಅಕಲೆಗ್ ಮಸ್ತ್ ನಷ್ಟ ಆಪುಂಡು. ಲೆಕ್ಕಾಚಾರನೆ ಲೆಕ್ಕಾಚಾರ ಆಪುಂಡು. ಬಾಬನ ಜೊತೆ ಧರ್ಮರಾಜೆಲ ಉಲ್ಲೇರು. ಗೀತೆ ಭೋಲನಾಥರ್ದಲ ಭಿನ್ನ ಏರ್ಲ ಇಜ್ಜೇರು. ಓಂ ಶಾಂತಿ. ಆತ್ಮೀಯ ಜೋಕುಲು ಇನ್ನನಂತೂ ತೆರಿಯೊಂದೇರು. ಶ್ರೇಷ್ಠಾತಿಶ್ರೇಷ್ಠ ಭಗವಂತಾದುಲ್ಲೇರು. ಮನುಷ್ಯರು ಕೇವಲ ಪನ್ಪೇರು ಬೊಕ್ಕ ನಿಕುಲು ದಿವ್ಯ ದೃಷ್ಟಿರ್ದು ತೂಪಾರು. ನಿಕುಲು ಬುದ್ಧಿರ್ದಲ ತೆರಿಯೊಂದಾರು. ಆರ್ ಎಂಕ್ಲೆಗ್ ಓದ ಒಂದುಲ್ಲೇರು. ಆತ್ಮನೆ ಶರೀರದು ಓದುಂಡು. ಮಾತೆಲ್ಲ ಶರೀರದು ಆತ್ಮನೆ ಮಲ್ಪುಂಡು. ಶರೀರ ವಿನಾಶ ಆದುಂಡು. ಇನ್ನೇನು ಆತ್ಮ ಧಾರಣೆ ಮಲ್ತದ ಪಾತ್ರನ ಅಭಿನಯ ಮಲ್ಪುಂಡು. ಆತ್ಮಡೆ ಪೂರ್ಣ ಪಾತ್ರ ನಿಗದಿಯಾದುಂಡು. 84 ಜನ್ಮದ ಪಾತ್ರ ಆತ್ಮಡೆ ನಿಗದಿಯಾದುಂಡು. ಸುರುಸುರುಕು ನಿಕ್ಲೆನ ಆತ್ಮ ಅಂದು ತೆರಿಯೋಡಾಪುಂಡು. ಬಾಬಾ ಸರ್ವಶಕ್ತಿವಂತ ಆದುಲ್ಲೇರು. ಅರೆಡ್ದು ನಿಕುಲು ಜೋಕುಲಿಗೆ ಶಕ್ತಿ ತಿಕ್ಕೊಂಡು ಯೋಗರದು ಹೆಚ್ಚಿನ ಶಕ್ತಿ ತಿಕ್ಕೊಂಡು ದೇರ್ದು ನಿಕುಲು ಪಾವನಾಪರು. ಬಾಬಾ ನಿಕ್ಲೆಗ್ ವಿಶ್ವದ ಮಿತ್ರ ರಾಜ್ಯ ಭಾರ ಮಲ್ಪನ ಶಕ್ತಿನ ಕೊರ್ಪೇರು. ಈತ ಮಹಾನ್ ಶಕ್ತಿನ ಕೊರ್ಪೇರು. ಆ ವಿಜ್ಞಾನದ ಅಭಿಮಾನಿಲು ಈತ ಮಾತೆಲ್ಲ ವಿನಾಶಗ ತಯಾರು ಮಲ್ಪೇರು. ಆಕಲ್ನ ಬುದ್ಧಿ ವಿನಾಶಗಾದೆ ಉಂಡು. ನಿಕ್ಲ ಬುದ್ಧಿ ಅವಿನಾಶಿ ಪದವಿನ ಪಡೆಯರಗಾದುಂಡು. ನಿಕ್ಲೆಗ್ ಮಸ್ತ್ ಶಕ್ತಿ ತಿಕ್ಕೊಂಡು ಐದು ನಿಕುಲು ವಿಶ್ವದ ಮಿತ್ರ ರಾಜ್ಯವನ್ನು ಪಡೆಪರು. ಅಲ್ಪ ಪ್ರಜಾಡಳಿತ ಉಪ್ಪುಜಿ. ಅಲ್ಪ ಉಪ್ಪುನನ್ನೇ ರಾಜರಾಣಿಯರ್ನ ರಾಜ್ಯ. ಸರ್ವಶ್ರೇಷ್ಠ ಭಗವಂತ ಆದುಲ್ಲೇರು. ಮಾತೆಲ್ಲ ಅರಣ್ಯ ನೆನಪು ಮಲ್ಪೇರು. ಲಕ್ಷ್ಮೀನಾರಾಯಣರಿಗೆ ಕೇವಲ ಮಂದಿರವನ್ನು ಕಟ್ಟದ ಪೂಜೆ ಮಲ್ಪೇರು. ಆಂಡಲ ಸಹ ಶ್ರೇಷ್ಠ ಅತಿಶ್ರೇಷ್ಠ ಭಗವಂತನನ್ನೇ ಗಾಯನ ಉಂಡು. ನಿಕುಲಿತ್ತ ತೆರಿಯೊಂದರು ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಾಲೀಕಾದುಲ್ಲೇರು. ಬೇಹದ್ದದ ಬಾಬರ್ದು ಶ್ರೇಷ್ಠ ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಆಯ್ನೇರ್ದವರ ಜೋಕುಲಿಗೆ ತೊಂಜಿ ಖುಷಿ ಇಪ್ಪುಂಡು. ಏರೆಡ್ದು ಎಂಚಿನಾಂಡಲ ತಿಕ್ಕೊಂಡು ಅಕ್ಲೇನು ನೆನಪು ಮಲ್ಪೊಡಾಪುಂಡತ್ತೆ. ಕನ್ಯೆಗ್ ಪತಿ ತೊಟ್ಟಿಗೆ ಏತು ಪ್ರೀತಿ ಇಪ್ಪುಂಡು. ಪತಿನ ಪಿರವಡು ಪ್ರಾಣನೇ ಕೊರ್ಪೇರು. ಪತಿ ಶರೀರ ಬುಡ್ನಗ ಬೊಬ್ಬೆ ಪಾಡುವೆರು. ಈ ಬಾಬಾ ಅಂತೂ ಪತಿಯರೆಗ್ಲ ಪತಿಯಾದುಲ್ಲೇರು. ಈ ಶ್ರೇಷ್ಠ ಅತಿಶ್ರೇಷ್ಠ ಪದವಿನ ಪ್ರಾಪ್ತಿ ಮಲ್ಪೆರೆಗಾದ ಏತೊಂಜಿ ಶೃಂಗಾರ ಮಲ್ತೊಂದುಲ್ಲೇರು. ಆಯ್ನರ್ದವರ ಜೋಕ್ಲೆಡೆ ಏತೊಂಜಿ ನಶೆ ಉಪ್ಪುಂಡು. ದೈವಿ ಗುಣಕುಲಿನ ಮುಲ್ಪನೆ ಧಾರಣೆ ಮಲ್ಪೊಡಾಪುಂಡು. ಮಸ್ತ್ ಜಂತ ಇಡೆಮುಟ್ಟಗ್ಲ ಅಸುರಿ ಗುಣಕುಲುಂಡು. ಪೆಟ್ಟು ಲಡೆ ಮಲ್ಪುನವು, ಕೋಪ ಮಲ್ಪನವು, ಸೇವಾ ಕೇಂದ್ರಡು ಬೆದರಿಕೆ ಪಾಡ್ನವು. ಬಾಬಾ ಗೊತ್ತುಂಡು ಮಸ್ತ್ ದೂರುಲು ಬರ್ಪುಂಡು. ಕಾಮ ಮಹಾಶತ್ರುವಾದುಂಡು. ಐದವರ ಈ ಕ್ರೋಧಲ ಸಹ ಕಡಿಮೆ ಶತ್ರುದ ಲತ್ತು. ಅಕಲ ಮಿತ್ತದ ಪ್ರೀತಿಯನ್ನ ಮಿತ್ತಿಜ್ಜಿ. ಅಕಲನೊಟ್ಟಿಗೆ ಮಾತ್ರ ಕೇಂಡೇರು, ಎನ್ನೊಟ್ಟಿಗೆ ದಾಯಗ ಕೇಂಜಿರು. ಇಂಚ ಪನ್ಪುನಂಚಿನ ಸಂಶಯ ಬುದ್ಧಿದಕುಲು ಮಸ್ತ್ ಜನೊಲ್ಲೇರು. ರಾಜಧಾನಿ ಸ್ಥಾಪನೆ ಆವೊಂದುಂಡತ್ತೆ. ಇಂಚಿಂಚಿನಕುಲು ಆ ಪದವಿನ ಪಡೆಪೇರು. ಪದವಿದಂತೂ ಮಸ್ತ್ ಅಂತರವಾದ ಬುಡುಪುಂಡು. ಕೂಲಿಗಾರರೆನ್ನ ತೂಲೆ ಎಡ್ಡೆಡ್ಡೆ ಮಹಲ್ ಉಪ್ಪೇರು. ಕೆಲವರು ನನ್ನ ಒಲ್ಪನ ಉಪ್ಪೇರು. ಪ್ರತಿವರ್ಲ ಪುರುಷಾರ್ಥ ಮಲ್ತದ ದೈವಿ ಗುಣಕುలను ಧಾರಣೆ ಮಲ್ಪೊಡಾಪುಂಡು. ದೇಹಾಭಿಮಾನೋಡು ಬರ್ಪುನಿರ್ದವರ ಅಸುರಿ ಚಲನೆಯಾಪುಂಡು. ಏಪ ದೇಹಿ ಅಭಿಮಾನಿ ಅದು ಎಡ್ಡೆ ಧಾರಣೆ ಮಲ್ಪೆರೋ ಅಪಗ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ದೈವಿ ಗುಣಕುಲೆಯನ್ನು ಧಾರಣೆ ಮಲ್ಪುನಂಚಿನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಏರೆಗ್ಲ ದುಃಖ ಕೊರ್ರೆ ಬಲ್ಲೆ. ನಿಕುಲು ಜೋಕುಲು ದುಃಖ ಹರ್ತ ಸುಖ ಕರ್ತಾಯಿನ ಬಾಬನ ಜೋಕುಲಾದುಲ್ಲ. ರೈಡ್ದವರ ಏರೆಗ್ಲ ದುಃಖನು ಕೊರ್ರೆ ಬಲ್ಲೆ. ಏರು ಸೇವಾ ಕೇಂದ್ರವನ್ನು ಸಂಭಾಳನೆ ಮಲ್ಪೆರೋ ಅಕಲ್ನ ಮಿತ್ತ ಮಸ್ತ್ ಜವಾಬ್ದಾರಿ ಉಂಡು. ಎಂಚ ಪಾಪ ತೆರಿಪೇರು ಜೋಕ್ಲಿ ಒಂಜಿ ವೇಳೆ ಏರಾಂಡಲ ತಪ್ಪು ಮಲ್ತಿರಡ 100 ಪಟ್ಟು ಶಿಕ್ಷೆ ಆಪುಂಡು. ದೇಹಾಭಿಮಾನ ಇತ್ತರಂಡ ಮಸ್ತ್ ನಷ್ಟ ಆಪುಂಡು. ದಯಪಂಡ ನಿಕುಲು ಬ್ರಾಹ್ಮಣರ್ನ ಸುಧಾರಣೆ ಮಲ್ಪೆರ ನಿಮಿತ್ತ ಆದುಲ್ಲಾರು. ಒಂಜಿ ವೇಳೆ ನಿಕುಲೆ ಸುಧಾರಣೆ ಆವಂದೆತ್ತಂಡ ಬೇತಕುಲು ದಾದ ಸುಧಾರಣೆ ಮಲ್ಪೆರು. ಮಸ್ತ್ ನಷ್ಟವಾದ ಉಡ್ಪುಂಡು. ಇಂದು ಪಾಂಡವ ಸರ್ಕಾರತ್ತೆ. ಶ್ರೇಷ್ಠಾತಿಶ್ರೇಷ್ಠ ಬಾಬಾದುಲ್ಲೇರು. ಬೊಕ್ಕಾರ್ನ ಜೊತೆ ಧರ್ಮರಾಜೆಲ ಉಲ್ಲೇರು. ಧರ್ಮರಾಜನ ಮೂಲಕ ಮಸ್ತ್ ಮಲ್ಲ ಶಿಕ್ಷೆನ ಅನುಭವಿಸುವಿರು. ಇಂಚಿನ ಕರ್ಮನ ದಾಂಡಲ ಮಲ್ತೆರಡ ಮಸ್ತ್ ನಷ್ಟ ಆದಪ್ಪುಂಡು. ಲೆಕ್ಕನೆ ಲೆಕ್ಕ ಉಂಡು. ಬಾಬನ ಕೈತಲ ಪೂರ್ಣ ಲೆಕ್ಕ ಉಂಡತ್ತೆ. ಭಕ್ತಿ ಮಾರ್ಗಡು ಲೆಕ್ಕನೆ ಲೆಕ್ಕ ಒಪ್ಪುಂಡು. ಭಗವಂತೆ ನಿಕಲ ಲೆಕ್ಕವನ್ನು ದೇತೊನು ಬಂದು ಪನ್ಪೇರು. ಮುಲ್ಪಲ ಸಹ ಸ್ವಯಂ ಬಾಬನೇ ಪನ್ಪೇರು. ಧರ್ಮರಾಜೆ ನಿಕಲ್ನ ಮಸ್ತ್ ಲೆಕ್ಕೊನು ದೆತೊನುವೆರು. ಕೂಡ ಆ ಸಮಯಡು ಎಂಚಿನ ಮಲ್ಪೆರೆ ಸಾಧ್ಯ. ಬಾಬಾ ಎಂಕುಲು ಇಂಚಿಂಚಿನ ಕರ್ಮನು ಮಲ್ತ ಪಂದ್ ಸಾಕ್ಷಾತ್ಕಾರ ಆಪುಂಡು. ಅಲ್ಪ ಆಂಡಲ ಒಂತೆ ಪೆಟ್ಟು ತಿನ್ನೋಡಾಪುಂಡು, ಆಂಡ ಮುಲ್ಪ ಮಸ್ತ್ ಶಿಕ್ಷೆನ ಅನುಭವಿಸೋಡಾಪುಂಡು. ಇಂದೆಕಾದ್ ಮೋರ ಮೋರದಜ ಧಜ ತಾಮರ ದಜನ ಕಥೆನ್ ತೆರಿಪವೆರು. ಈ ಸಮಯದೊಟ್ಟಿಗೆ ಈ ಕಥೆ ಸಂಬಂಧ ಉಂಡು. ನಿಕುಲು ಜೋಕುಲು ಸತ್ಯಯುಗೊಟ್ಟು ಗರ್ಭ ಜೈಲ್ಡ್ ಪೂಜೆರು, ಅಲ್ಪ ಗರ್ಭ ಮಹಲ್ದ ಸಮಾನ ಉಪ್ಪುನು. ಒವ್ವೆ ಪಾಪ ಇಂಚಿನೆನ್ ಮಲ್ಪುಜೆರು. ಐನೆರ್ದವರ ಇಂಚಿನ ರಾಜ್ಯ ಭಾಗ್ಯ ಪಡೆಯರೆ ಜೋಕುಲು ಮಸ್ತ್ ಎಚ್ಚರಿಕೆರ್ದ್ ಪೊಡಾಪುಂಡು. ಕೆಲವು ಜೋಕುಲು ಬ್ರಾಹ್ಮಣಿಯರಿರ್ದಲ ದುಂಬು ಪಿದರ್ದು ಪೋಪೆರು, ಅದೃಷ್ಟ ಬ್ರಾಹ್ಮಣಿಯರಿರ್ದಲ ಎಡ್ಡೆದ್ ಬುಡುಪುಂಡು. ಇಂದೆಲ್ನ ಬಾಬನೆ ತೆರಿಪದೆರು. ಎಡ್ಡೆ ಸರ್ವಿಸ್ ಮಲ್ತಿಜಿ ಪಂದಿತ್ತಂಡು ಜನ್ಮ ಜನ್ಮಾಂತರ ದಾಸದಾಸಿ ಆಪೆರು. ಬಾಬಾ ಎದುರುಡು ಬರೊಂದಿತ್ತಿಲೆಕನೆ ಜೋಕುಲನೊಟ್ಟಿಗೆ ಕೇನ್ವೆರು. ಜೋಕುಲೆ ಆತ್ಮಾಭಿಮಾನಿಯಾದ ಕುಲ್ಲುವಂದಾರ. ಜೋಕುಲ್ನ ಪ್ರತಿ ಬಾಬನ ಮಹಾವಾಕ್ಯವಾದುಂಡು. ಜೋಕುಲೆ ಆತ್ಮಾಭಿಮಾನಿ ಆಪುನ ಸಂಪೂರ್ಣ ಪುರುಷಾರ್ಥ ಮಲ್ಪೊಡಾಪುಂಡು. ನಡತೊಂದು ತಿರುಗೊಂದು ವಿಚಾರ ಸಾಗರ ಮಂಥನ ಮಲ್ತೊಂದು ಪೊಡಾಪುಂಡು. ಕೆಲವು ಜೋಕುಲು ಎಂಕುಲು ಬೇಗ ಬೇಗನೆ ನರಕದ ಚೀಚಿ ಪ್ರಪಂಚೊರ್ದು ಸುಖಧಾಮಗ್ ಪಿದರ್ದು ಪೋಡು ಪಂದ್ ತೆರಿವೆರು. ಇಂದೆಕ್ ಬಾಬಾ ತೆರಿಪೆರು, ಎಡ್ಡೆಡ್ಡೆ ಮಹಾರಥಿಲ್ಲ ಸಹ ಯೋಗಡು ಕಡಿಮೆ ಅಕ್ಲೆರ್ದಲ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಯೋಗ ಇಜ್ಜಂದಿತ್ತಂಡ ವರಾಣೆ ತೀರ್ಥಗ್ ಬೂರುವೆರು. ಜ್ಞಾನ ಮಸ್ತ್ ಸಹಜವಾದುಂಡು. ಇತಿಹಾಸ ಭೂಗೋಳ ಮಾತಲ ಬುದ್ಧಿಡ್ ಬತ್ತುಬಿಡುಪುಂಡು. ಮಸ್ತ್ ಎಡ್ಡೆಡ್ಡೆ ಜೋಕುಲು ಉಲ್ಲೆರು. ಪ್ರದರ್ಶನದ ತಿರುಪನೆಟ್ ಮಸ್ತ್ ತೀಕ್ಷ್ಣವಾದುಲ್ಲೆರು. ಅಂಡ ಯೋಗ ಇಜ್ಜಿ, ದೈವಿ ಗುಣಕುಲ್ಲ ಇಜ್ಜಿ. ಜೋಕುಲೆಡ ನಲ್ಲ ವಾ ಸ್ಥಿತಿಲು ಉಪ್ಪುಂಡು ಪಂದ್ ಕೆಲವೊಂದ್ಸರಿ ಸಂಕಲ್ಪ ಬರ್ಪುಂಡು. ಪ್ರಪಂಚಡ್ ಏತೊಂಜಿ ದುಃಖ ಉಂಡು. ಇಂದು ಮಸ್ತ್ ಬೇಗನೆ ಬೇಗ ಬೇಗನೆ ಸಮಾಪ್ತಿಯಾದ ಬುಡಾಡು ಬೇಗನೆ ಸುಖಧಾಮಗ್ ಪೋಕ ಪಂದ್ ಕಾತೊಂದುಲ್ಲೆರು. ಎಂಚ ಬಾಬನೊಟ್ಟಿಗೆ ಮಿಲನ ಮಲ್ಪರೆ ಚಡಪಡಿಸವೆರು. ದಯಪಂಡ ಬಾಬಾ ಎಂಕ್ಲೆಗ್ ಸ್ವರ್ಗದ ಮಾರ್ಗವನ್ನು ತೆರಿಪವೆರು. ಇಂಚಿನ ಬಾಬನ್ ತೀರೆ ಚಡಪಡಿಸವನುಪ್ಪೆರು. ಈ ಬಾಬನ ಎದುರುಡು ಬತ್ತದು ನಿತ್ಯಲ ಕೇನೋಡು ಪಂದ್ ತೆರಿವೆರು. ಮುಲ್ಪ ಹೂವೆ ಜಂಜಾಟದ ಪಾತೆರ ಉಪ್ಪುಜ. ಐನಿರ್ದವರ ಮುಲ್ಪ ಬನ್ನಗ ತೆರಿಯುನರು. ಅಂಡ ಪಿದೈಡುಪ್ಪುನಗ ಮಾತೆರ್ನೊಟ್ಟಿಗೆ ಸಂಬಂಧವನ್ನು ನಿಭಾಯಿಸೋಡಾಪುಂಡು. ಇಜ್ಜಂದಿತ್ತಂಡ ಏರುಪೇರಾದ ಬುಡುಪುಂಡು. ಐನಿರ್ದವರ ಬಾಬಾ ಮಾತೆರೆಗ್ಲ ಧೈರ್ಯ ಕನಪವೆರು. ಇಂದೆಟ್ ಮಸ್ತ್ ಗುಪ್ತ ಪರಿಶ್ರಮ ಉಂಡು. ನೆನಪದ ಪರಿಶ್ರಮವನ್ನು ಏರ್ಲ ಪಡೆಪುಜೆರು. ಗುಪ್ತ ನೆನಪುಡುಪ್ಪುನಗ ಬಾಬನ ಆದೇಶದ ಅನುಸಾರ ನಡಪೆರು. ದೇಹಾಭಿಮಾನದ ಕಾರಣ ಬಾಬನ ಆದೇಶದ ಅನುಸಾರ ನಡಪುನ ಇಜ್ಜಿ. ನಿಕ್ಲ ಚಾರ್ಟ್ ತೂವೊನ್ಲೆ ಅತ್ತಂಡ ದೀವೊನ್ಲೆ. ಅಪಗ ನಿಕ್ಲ ಉನ್ನತಿ ಆಪುಂಡು ಪಂದ್ ಪನ್ಪೆ. ಇಂದೇನು ಏರ್ ಪಂಡಿರು. ಶಿವಬಾಬಾ ಶಿಕ್ಷಕರ ಕೆಲಸನ ಕೊರ್ಪೆರು ಪಂದ್ ತಯಾರು ಮಲ್ತೊಂದು ಬರ್ಪೆರತ್ತೆ. ಮುಲ್ಪ ಎಡ್ಡೆಡ್ಡೆ ಜೋಕುಲೆಗ್ಲ ಸಹ ಮಾಯೆ ಬಾಬಾ ಕೂರ್ತಿನ ಕೆಲಸವನ್ನು ಮಲ್ಪೆರೆ ಬುಡುಪುಜಿ. ಎಡ್ಡೆಡ್ಡೆ ಜೋಕುಲ್ನ ಚಾರ್ಟ್ ಬಾಬನ ಕೈತಲ್ ಬನ್ನಗ ತೂಲೆ ಎಂಚ ನೆನಪು ಉಪ್ಪುಂಡು ಪಂದ್ ತೆರಿಪವೆರು. ಎಂಕ್ಲ ಆತ್ಮಲು ಓರಿ ಪ್ರಿಯತಮನ ಪ್ರಿಯತಮೇರು ಪಂದ್ ತೆರಿವೆರು. ಆ ದೈಹಿಕ ಪ್ರಿಯತಮ ಪ್ರಿಯತಮೇರು ಅಂತ ಮಸ್ತ್ ಪ್ರಕಾರದ ಉಪ್ಪೆರು. ನಿಕ್ಲು ಮಸ್ತ್ ಪರತ್ ಪ್ರಿಯತಮೇರು ಆದುಲ್ಲರು. ಅಪಗ ನಿಕ್ಲು ದೇಹಿ ಅಭಿಮಾನಿ ಆದುಪ್ಪೊಡಾಪುಂಡು. ಎಂಚಿನ ಆಂಡಲ ಸಹನೆ ಮಲ್ಪೊಡೆ ಆಪುಂಡು. ಯಾನೆ ಮಾತ ತೆರಿದೆ ಪಂದ್ ತೆರಿಯನ್ರ ಬಲ್ಲಿ. ನಿಕ್ಲ ಮೂಲೆನ್ಲ ತುಂಡು ಮಲ್ತೊಲ್ನೆ ಪಂದ್ ಬಾಬಾ ಪನ್ಪುಜೆರು. ಬಾಬಾ ಅಂತೂ ಏಪಲ ತೆರಿಪೆರು ಜೋಕುಲು ನಿಕ್ಲ ಆರೋಗ್ಯನು ಎಡ್ಡೆ ದೀವೊನ್ಲೆ. ಅಪಗ ಸೇವೆನ್ಲ ಎಡ್ಡೆ ಮಲ್ಪರು. ರೋಗಿಯರ್ಡ ಸೇವೆ ಮಲ್ಪೆರೆ ಆಪುಜಿ. ಕೆಲವೆರು ಆಸ್ಪತ್ರೆಡ್ಲ ಬೇತಕ್ಲೆಗ್ ತೆರಿಪೊನ ಸೇವೆ ಮಲ್ಪೆರು. ಅಪಗ ಮೊಕುಲಂತು ಪರಿಸ್ಥಿತಿ ಆದುಲ್ಲೆರು ಪಂದ್ ವೃದ್ಧೆರ್ಲ ಪನ್ಪೆರು. ಚಿತ್ರನು ಜೊತೆಟ್ ದೇತೊಂದು ಪೋಪೆರು. ಏರು ಇಂಚಿನ ಸೇವೆ ಮಲ್ಪೆರು ಅಕ್ಲೆಗ್ ದಯಾರು ದಯಲು ಪಂದ್ ಪನೊಡಾಪುಂಡು. ಸರ್ವಿಸ್ ಮಲ್ಪುನೆರ್ದವರ ಏರಾಂಡಲ ಬತ್ತದೇ ಬರ್ಪೆರು. ಏತೇತ್ ನೆನಪದ ಬಲಟುಪ್ಪೆರೋ ಆತ ಮನುಷ್ಯರನ್ನು ನಿಕ್ಲು ಸೆಳೆತ ಮಲ್ಪರು. ಇಂದೆಟ್ಲ ಶಕ್ತಿ ಉಂಡು. ಸುರುಕು ಪವಿತ್ರತೆ, ಐದು ಬೊಕ್ಕ ಶಾಂತಿ, ಕಡೆಟ್ ಸುಖ ಪಂದ್ ಪನೊಡಾಪುಂಡು. ನೆನಪದ ಬಲೊರ್ದೆ ನಿಕ್ಲು ಪವಿತ್ರ ಆದುಪ್ಪರು. ಐದು ಬೊಕ್ಕ ಜ್ಞಾನ ಬಲವಾದುಂಡು. ನೆನಪುಡು ನಿರ್ಬಲ ಆವೊಡ್ಚಿ. ನೆನಪುಡೆ ವಿಘ್ನಲು ಬರ್ಪುಂಡು. ನೆನಪುಡು ಉಪ್ಪುನಗ ನಿಕ್ಲು ಪವಿತ್ರರ್ಲ ಆಪರು. ಬೊಕ್ಕ ದೈವಿ ಗುಣಕುಲ ಬತ್ತು ಬುಡುಪುಂಡು. ಬಾಬನ ಮಹಿಮೆನಂತೂ ತೆರಿಯೊಂದರತ್ತೆ. ಬಾಬಾ ಏತೊಂಜಿ ಸುಖ ಕೊರ್ಪೆರು. 21 ಜನ್ಮಗಾದ್ ನಿಕ್ಲೆನ್ ಸುಖಕು ಯೋಗ್ಯಾದ್ ಮಲ್ಪೆರು. ಆಯ್ನೆರ್ದವರ ಏಪಲ ಏರೆಗ್ಲ ದುಃಖನು ಕೊರಬಲ್ಲಿ. ಕೆಲವು ಜೋಕುಲು ಡಿಸ್ಸರ್ವಿಸ್ ಮಲ್ತದು ಅಕ್ಲೆನಕುಲು ಶಾಪಗ್ರಸ್ತ ಆದ್ ಮಲ್ತೊನುವೆರು. ಬೇತಕ್ಲೆಗ್ ಮಸ್ತ್ ತೊಂದರೆ ಕೊರ್ಪೆರು. ಕುಪುತ್ರ ಆಪೆರು ಪಂದಿತ್ತಂಡ ಅಕ್ಲೆನಕುಲೆ ಶಾಪಗ್ರಸ್ತ ಆದ್ ಮಲ್ತೊನುವೆರು. ಡಿಸ್ಸರ್ವಿಸ್ ಮಲ್ಪುನೆರ್ದವರ ವರಾನೆ ತೀರ್ಥಗ್ ಬೂರುವೆರು. ಮಸ್ತ್ ಜೋಕುಲು ಉಲ್ಲೆರು ವಿಕಾರೊಡು ತೀರ್ಥ ಬೂರುವೆರು. ಇಜ್ಜೆ ಕ್ರೋಪೊಡು ವಿದ್ಯೆನ್ ಬುಡ್ದು ಬುಡ್ಪೆರು. ಮಸ್ತ್ ಪ್ರಕಾರದ ಜೋಕುಲು ಮುಲ್ಪ ಕುಲ್ದೆರು. ಮುಲ್ಪೊರ್ದು ರಿಪ್ರೆಸ್ ಆದ್ ಪೋನಗ ತಪ್ಪುಲಾದ್ ಪಶ್ಚಾತ್ತಾಪ ಪಡೆಪೆರು. ಆಂಡಲ ಸಹ ಪಶ್ಚಾತ್ತಾಪೊರ್ದು ಪಾಪದಾಲ ಕಲೆಯರ ಸಾಧ್ಯ ಇಜ್ಜಿ. ತಮ್ಮ ಮಿತ್ತಿಂದ ಅಕುಲೆ ಕ್ಷಮೆ ಮಲ್ತೊನ್ಲೆ. ನಿಕುಲೆ ಕ್ಷಮೆ ಮಲ್ತೊನುಡು. ನೆನಪುಡುಪುಲೆ ಪಂದ್ ಬಾಬಾ ತೆರಿಪೆರು. ಬಾಬಾ ಏರನ್ಲ ಕ್ಷಮೆ ಮಲ್ಪುಜೆರು. ಇಂದು ವಿದ್ಯೆಯಾದುಂಡು. ಬಾಬಾ ಓದವೆರು. ಜೋಕುಲು ತಮ್ಮ ಮಿತ್ತ್ ಅಕುಲೆ ಕೃಪೆ ತೋರಿ ತೋಜಿಪಾವೊಂದು ಓದೊಡಾಪುಂಡು. ಎಡ್ಡೆ ಗುಣಕ್ಲೆನ್ ದೀವೊನೊಡಾಪುಂಡು. ಬಾಬಾ ಬ್ರಾಹ್ಮಣಿಯರಿಗೆ ತೆರಿಪೆರು. ರಿಜಿಸ್ಟರ್ನ ದೇತೊಂದು ಬಲೆ ಪ್ರತಿಯೊರಿನ ಸಮಾಚಾರವನ್ನು ಕೇಳ್ನೆ ಐತಲೇಖನೆ ಸಲಹೆ ಕೊರೊಡಾಪುಂಡು. ಇಂದೆರ್ದ್ ಬ್ರಾಹ್ಮಣಿ ದೂರು ಕೊರ್ತೆರು ಪಂದ್ ತೆರಿದು ನಲ್ಲ ಹೆಚ್ಚಿನ ಡಿಸ್ಸರ್ವಿಸ್ ಮಲ್ಪೆರೆ ಸುರು ಮಲ್ಪೆರು. ಮಸ್ತ್ ಪರಿಶ್ರಮ ಆಪುಂಡು. ಮಾಯೆ ಮಲ್ಲ ಶತ್ರುವಾದುಂಡು. ಮಂಗರ್ದ್ ಮಂದಿರಗ್ ಯೋಗ್ಯರೆ ಬುಡುಪುಜಿ. ಶ್ರೇಷ್ಠ ಪದವಿನ ಪಡೆಯರೆಗ್ ಬದಲು ನಲ್ಲ ತೀರ್ಥ ಜಪ್ಪೆರು. ಅಂಚಿನಕುಲು ಬೊಕ್ಕ ಏಪಲ ಮಿತ್ತ್ ಬರ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ಜೋಕ್ಲೆ ಕೂಡ ಕೂಡ ತೆರಿಪೇರು ಇಂದು ಮಸ್ತ್ ಉನ್ನತವನ ಗುರಿಯಾದುಂಡು ವಿಶ್ವದ ಮಿತ್ತು ಮಾಲೀಕಾದು ಮಾಲೀಕಾದು ಉಪ್ಪೊಡಾಪುಂಡು. ಹಿರಿಯ ವ್ಯಕ್ತಿನ ಜೋಕ್ಲು ಮಸ್ತ್ ಘನತಿರ್ದು ನಡಪೇರು ಒಲ್ಪಲ ಬಾಬನ ಗೌರವನು ಕಲೆಯರ ಬಲ್ಲಿ ಪಂದು ಮಸ್ತ್ ರಾಯಲ್ಟಿರ್ದು ನಡಪೇರು. ನಿಕುಲ್ನ ಬಾಬಾ ಏತು ಎಡ್ಡೆ ಆದುಲ್ಲೇರು ನಿಕುಲು ಏತೊಂಜಿ ಕುಪುತ್ರ ಆದುಲ್ಲರು ನಿಕುಲು ತಮ್ಮ ಬಾಬನ ಗೌರವನು ಕಲೆಯೊಂದುಲ್ಲರು. ಮುಲ್ಪಂತು ಪ್ರತಿಯೊರ್ಲ ತಮ್ಮ ಗೌರವನು ಕಲೆಯವರು ಮಸ್ತ್ ಶಿಕ್ಷಣ ಅನುಭವಿಸೋಡಪ್ಪ. ಬಾಬಾ ಸಾವಧಾನ ಕೊರ್ಪೇರು ಮಸ್ತ್ ಎಚ್ಚರಿಕೆರ್ದು ನಡಪುಲೆ ಪಂಜರದ ಪಕ್ಷಿಯ ಒಡ್ಚಿ ಪಂಜರದ ಪಕ್ಷಿಲ ಸಹ ಮುಲ್ಪನೆ ಉಪ್ಪುಂಡು ಸತ್ಯಯುಗಟು ಒವ್ವೆ ಪಂಜರ ಉಪ್ಪುಚಿ. ಆಂಡಲ ಸಹ ಓದುದು ಶ್ರೇಷ್ಠ ಪದವಿಯನ್ನು ಪಡೆಯುವುದು ಜೋಕ್ಲಾಟಿಗೆ ಮಲ್ಪೊರ್ಚಿ ಏರೆಗಳ ದುಃಖನು ಕೊರೊಚ್ಚಿ ನೆನಪದ ಯಾತ್ರೆಡುಪ್ಪುಲೆ ನೆನಪಿ ಕೆಲಸకు ಬರ್ಪುಂಡು ಪ್ರದರ್ಶನ ಮುಖ್ಯವಾದ ಇಂದುವೆ ಪಾತ್ರನು ತೆರಿಪಲೆ ಬಾಬನ ನೆನಪುಡದೆ ಪಾವನಾಪರು ಮಾತೆಲ್ಲ ಪಾವನೆಯರ ಇಷ್ಟ ಮಲ್ಪೇರು. ಇಂದು ಪತಿತ ಪ್ರಪಂಚವಾದನ್ನು ಸರ್ವರ್ನ ಸದ್ಗತಿ ಮಲ್ಪೆರೆ ಒರಿ ಬಾಬನೆ ಬರ್ಪೇರು ಕ್ರೈಸ್ಟ್ ಬೌದ್ಧ ಮುಂಚಿನಕುಲು ಓವೆ ಸದ್ಗತಿ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಕೂಡ ಬ್ರಹ್ಮನ ಪುದರ್ನ ತಿತೊನೊರು ಬ್ರಹ್ಮಗಳ ಸದ್ಗತಿದಾತ ಪಂದು ಪಂಡ್ರ ಸಾಧ್ಯ ಇಜ್ಜಿ. ಬೇರು ದೈವಿ ದೇವಿ ದೇವತಾ ಧರ್ಮಗೂ ನಿಮಿತ್ತ ಆದುಲ್ಲೇರು ಭಲೆ ದೇವಿ ದೇವತಾ ಧರ್ಮದ ಸ್ಥಾಪನೆಯನ್ನು ಶಿವ ಬಾಬಾ ಮಲ್ಪೇರು. ಆಂಡಲ ಸಹ ಬ್ರಹ್ಮ ವಿಷ್ಣು ಶಂಕರ ಪಂದು ಪುದರ್ ಉಂಡತೆ ತ್ರಿಮೂರ್ತಿ ಬ್ರಹ್ಮ ಪಂದು ಪಂಡದು ಬಿಡುಪೇರು. ಬ್ರಹ್ಮಲ ಸಹ ಗುರುಕುಲತ್ತು ಗುರು ಒರಿಯಾದುಲ್ಲೇರು ಆರ್ನ ಮೂಲಕ ನಿಕುಲು ಆತ್ಮಿಕ ಗುರುಕುಲಾದುಲ್ಲರು. ಬಾಕಿ ಅಕುಲು ಮಾತೆಲ್ಲ ಧರ್ಮಸ್ಥಾಪಕ ಆದುಲ್ಲೇರು ಧರ್ಮಸ್ಥಾಪಕರಿಗೆ ಸದ್ಗತಿ ದಾತ ಪಂದು ಪಂಡ್ರ ಎಂಚ ಸಾಧ್ಯ. ಇಂದು ತೆರಿಯುನಂಚಿನ ಗುಪ್ತ ಪಾತೆರಾದುಂಡು ಬೇತೆ ಧರ್ಮಸ್ಥಾಪಕರಂತೂ ಕೇವಲ ಧರ್ಮ ಸ್ಥಾಪನೆ ಮಲ್ಪೇರು ಅಕಲ್ನ ಪಿರವಡು ಮಾತೆರ್ಲ ಬತ್ತು ಬಿಡುಪೇರು. ಆಂಡ ಆಕುಲು ಮಾತೆರ್ಲ ಪಿರ ತಿರುಗದು ಲೆತೊಂದು ಪಾಯರ ಸಾಧ್ಯ ಇಜ್ಜಿ. ಆಕುಲು ಪುನರ್ಜನ್ಮೊಡು ಬರೋಡೆ ಆಪುಂಡು ಮಾತೆರಗಲೇ ತಿಳುವಳಿಕೆ ಉಂಡು. ಸದ್ಗತಿಗಾದ ಬೇತೆ ಏರ್ನೊಟ್ಟಿಗೆಲ ಗುರುಕುಲಿಜ್ಜರು ಬಾಬಾ ತಿರುಪೇರು ಗುರು ಪತಿತ ಪಾವನೆ ಒರಿಯಾದುಲ್ಲೇರು. ಆರೆ ಸರ್ವೇನ ಸದ್ಗತಿದಾತ ಮುಕ್ತಿದಾತ ಆದುಲ್ಲೇರು ಐನದವರ ತೇರಿಪಾವಡು ಎಂಕಲ ಗುರು ಒರಿಯಾದುಲ್ಲೇರು. ಆರ ಸದ್ಗತಿ ಕೊರ್ಪೇರು ಶಾಂತಿಧಾಮ ಸುಖಧಾಮುಡು ಲೆತೊಂದು ಪೋಪೇರು ಸತ್ಯಯುಗತ್ತ ಆದಿಡು ಮಸ್ತ್ ಕೆಲವೆರುಪ್ಪೇರು. ಅಲ್ಪ ಏನ ರಾಜ್ಯ ಇತ್ತನ್ನು ಬಂದು ಚಿತ್ರವನ್ನು ತುಚ್ಪವರತ್ತೆ ಭಾರತವಾಸಿಲಿ ಒತ್ತೊನುವರು ದೇವತೆನ ಪೂಜಾರಿಲು ಒತ್ತೊನುವರು. ಮಕ್ಕಳು ಸ್ವರ್ಗದ ಮಾಲೀಕ ಆದುಲ್ಲೇರು ಸ್ವರ್ಗುಡು ಮಕ್ಕಳ ರಾಜ್ಯ ಇತ್ತನು ಅಪಗ ಊರಿನ ಮಾತ ಆತ್ಮಲು ಒಲ್ಪತ್ತೇರು ಅವಶ್ಯವಾದ ನಿರಾಕಾರಿ ಪ್ರಪಂಚಡು ಇತ್ತೇರು ಬಂದು ಪನ್ಪೇರು. ಇಂದೆಲ್ಲ ಸಹ ನಿಕುಲು ಇತ್ತೆ ತೆರಿಯೊಂದರು. ಸುರುಕು ಎಂಚಿನಲ್ಲ ತೆರಿಯೊಂದಿಜ್ಜಾಂಡ ಇತ್ತ ನಿಕುಲ ಬುದ್ಧಿರಿ ಚಕ್ರ ತಿರುಗೊಂದುಂಡು. ಅವಶ್ಯವಾದ 5000 ವರ್ಷದ ಸುರುಕು ಭಾರತಡು ಮಕ್ಕಳ ರಾಜ್ಯ ಇತ್ತನು. ಏಪ ಜ್ಞಾನದ ಪ್ರಾಲಬ್ಧ ಪೂರ್ಣಾಪುನು ಅಪಗ ಮುಕ್ತಿ ಮಾರ್ಗ ಶುರುವಾಪುಂಡು. 5 ಬಕ್ಕ ಪರತ್ ಪ್ರಪಂಚದ ವೈರಾಗ್ಯ ಬೋಡು ಎಂಕ್ಲೈತ ಹೊಸ ಪ್ರಪಂಚకు ಪಿದರದು ಪೋಪ ಪರತ್ ಪ್ರಪಂಚದ ಪ್ರೀತಿ ಪಿದರದು ಪೋಪುಂಡು. ಅಲ್ಪ ಪತಿ ಜೋಕ್ಲು ಮಾತೆರ್ಲ ಮಸ್ತ್ ಎಡ್ಡಕುಲು ತಿಕ್ಕುವೆರು. ಬೇಹದ್ದದ ಬಾಬಾ ಅಂತೂ ಎಂಕ್ಲೇನು ವಿಶ್ವದ ಮಾಲೀಕ ಆದ್ ಮಲ್ಪೇರು. ಏರು ವಿಶ್ವದ ಮಾಲೀಕ ಆಪನ ಜೋಕ್ಲು ಆದುಲ್ಲೇರೋ ಅಕಲ್ನ ವಿಚಾರಗಳು ಮಸ್ತ್ ಶ್ರೇಷ್ಠ ಬಕ್ಕ ಚಲನೆ ಮಸ್ತ್ ರಾಯಲಾದುಪುಂಡು. ಭೋಜನ ಸಹ ಮಸ್ತ್ ಕಡಿಮೆ ಹೆಚ್ಚಿನ ಚಪಲ ಉಪ್ಪೆರ ಬಲ್ಲಿ ನೆನಪುಡುಪ್ಪುನಕಲ್ನ ಭೋಜನ ಮಸ್ತ್ ಸೂಕ್ಷ್ಮ ಆದುಪ್ಪುಂಡು. ಮಸ್ತು ಜನಕು ತಿನ್ಪುಣೆತ ಕಡೆ ಬುದ್ಧಿ ಪಿದರ್ದು ಪೋಪುಂಡು. ನಿಕುಲು ಜೋಕುಲಿಗಂತೂ ವಿಶ್ವದ ಮಾಲೀಕಾಪನ ಖುಷಿ ಉಂಡು. ಖುಷಿ ತಂಚಿನ ಔಷಧಿ ಇಜ್ಜಿ ಪಂದು ಪನುಡಾಪುಂಡು. ಸದಾ ಇಂಚಿನ ಖುಷಿ ಟುಪ್ಪುಲೆ ಆಹಾರ ಪಾನೀಯಲ್ಲ ಸಹ ಕಡಿಮೆ ಆದ ಬಿಡಾಡು. ಮಸ್ತ್ ತಿನ್ಪುನೆರ್ದವರ ಭಾರಿ ಆದ ಬಿಡುಪಾರು. 5 ಬಕ್ಕ 5 ತೂಂಕೊಂದುಪ್ಪಾರು ನಿದ್ರೆ ಬರೊಂದುಪ್ಪುಂಡು. 5 ಬಕ್ಕ ಬಾಬಾ ನಿದ್ರೆ ಬರ್ಪುಂಡು ಬಂದು ಪನ್ಪರು. ಆಯ್ನೆರ್ದವರ ಭೋಜನ ಸದಾ ಏಕರಸಾದುಪ್ಪೋಡು. ಭೋಜನ ಎಡ್ಡೆದಿತ್ತಂಡ ಹೆಚ್ಚ ತಿನ್ಪುನತ್ತು ಎಡ್ಡೆವು. ಮಧುರಾತಿ ಮಧುರ ಕಳೆದು ತಿರುಗಿದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗೆ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಎಂಕುಲು ದುಃಖ ಹರ್ತ ಸುಖಕರ್ತ ಬಾಬನ ಜೋಕ್ಲಾದುಲ್ಲ ಎಂಕುಲು ಏರೆಗಳ ದುಃಖವನ್ನು ಕೊರ್ರಬಲ್ಲಿ ಡಿಸ್ಸರ್ವಿಸ್ ಮಲ್ತದು ನಿಕ್ಲೆನ್ ನಿಕ್ಲು ಶಾಪಗ್ರಸ್ತ ಅದು ಮಲ್ತೊಂಡ್ರೆ ಬಲ್ಲಿ. ರಡ್ ತಮ್ಮ ವಿಚಾರನು ಮಸ್ತ್ ಶ್ರೇಷ್ಠ ಬಕ್ಕ ರಾಯಲ್ ಆದ ದೀವನಡಾಪುಂಡು. ದಯ ಹೃದಯ ಅದು ಸರ್ವಿಸಿದ ತತ್ಪರ ದುಪ್ಪಡಾಪುಂಡು. ಆಹಾರ ಪಾನೀಯದ ಚಪಲನು ಬುರ್ದು ಬಿಡೋಡಾಪುಂಡು. ವರದಾನ ಪ್ರಾಮಾಣಿಕ ಅದು ಸ್ವಯಂನು ಬಾಬನ ಎದುರುಡು ಸ್ಪಷ್ಟ ಮಲ್ಪನಂಚಿನ ಏರುನ ಕಲೆತ ಮನವಿ ಅನುಭವಿ ಭವ. ಸ್ವಯಂಗೂ ಉಂಡು ಎಂಚೊಂಡು ಅಂಚಿನಿ ಬಾಬನ ಎದುರುಡು ಪ್ರತ್ಯಕ್ಷ ಮಲ್ಪನವು ಇಂದುವೆ ಮಾತೆರ್ದಲ ಮಲ್ಲೆಟ್ಲ ಮಲ್ಲ ಏರುನ ಕಲಿತ ಸಾಧನ ಆದುಂಡು. ಬುದ್ಧಿದ ಮಿತಿ ಎಂಚಿನ ಮಸ್ತು ಪ್ರಕಾರದ ಪುದೆಯುಂಡು ಐನು ಸಮಾಪ್ತಿ ಮಲ್ಪರೆ ಇಂದುವೆ ಸಹಜ ಯುಕ್ತಿಯಾದುಂಡು. ಪ್ರಾಮಾಣಿಕ ಆದ ಸ್ವಯಂನು ಬಾಬನ ಎದುರುಡು ಸ್ಪಷ್ಟ ಮಲ್ಪನವು ಅರ್ಥಾತ್ ಪುರುಷಾರ್ಥದ ಮಾರ್ಗ ಸ್ಪಷ್ಟ ಮಲ್ಪನವು ಏಪಲ ಸಹ ಚತುರತೆರ್ದು ಮನಮತ ಬೊಕ್ಕ ಪರಮತದ ಪ್ಲಾನ್ ಮಲ್ತೊಂದು ಬಾಬಾ ಬೊಕ್ಕ ನಿಮಿತ್ತಾಪನಂಚಿನ ಆತ್ಮದ ಎದುರುಡು ಒವ್ವೆ ಪಾತಿರುಂದಿನಗ ಇಂದು ಪ್ರಾಮಾಣಿಕತೆ ಪ್ರಾಮಾಣಿಕತೆ ಪಂಡ ಎಂಚ ಬಾಬಾ ಏರಾದುಲ್ಲೇರು ಎಂಚೊಲ್ಲೇರು ಜೋಕ್ಲನ ಎದುರು ಪ್ರತ್ಯಕ್ಷ ಆದುಲ್ಲೇರು ಅವೇ ರೀತಿ ಜೋಕ್ಲು ಬಾಬನ ಎದುರು ಪ್ರತ್ಯಕ್ಷ ಆವಡು. ಸ್ಲೋಗನ್ ಸತ್ಯ ತಪಸ್ವಿ ಮೇರೆ ಆದುಲ್ಲೇರು ಏರು ಸದಾ ಸರ್ವಸ್ವ ತ್ಯಾಗಿದ ಪೂಜಿಸಂಡೊಪ್ಪೇರು. ಅವ್ಯಕ್ತ ಸೂಚನೆ ಸಂಕಲ್ಪ ಶಕ್ತಿನ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ. ವರ್ತಮಾನ ಭವಿಷ್ಯದ ದರ್ಪಣವಾದಂಡು ವರ್ತಮಾನ ಸ್ಟೇಜ್ ಪಂಡ ದರ್ಪಣದ ಮೂಲಕ ತಮ್ಮ ಭವಿಷ್ಯನು ಸ್ಪಷ್ಟವಾದ್ ತೂವೊಲಿ, ಭವಿಷ್ಯ ರಾಜ್ಯ ಅಧಿಕಾರಿ ಆಯೆರೆಗಾದ್ ಚೆಕ್ ಮಲ್ತೊನ್ಲೆ ವರ್ತಮಾನ ಎನ್ನಡ ರೂಲಿಂಗ್ ಪವರ್ ಓಡೆ ಮುಟ್ಟಗ್ಲ ಉಂಡು. ಸುರುಕು ಸೂಕ್ಷ್ಮ ಶಕ್ತಿಲು ಒವ್ ವಿಶೇಷ ಕಾರ್ಯ ಮಲ್ಪುನ ಆದುಂಡು ಸಂಕಲ್ಪ ಶಕ್ತಿದ ಮಿತ್ತ್, ಬುದ್ಧಿದ ಮಿತ್ತ್ ಸಂಪೂರ್ಣ ಅಧಿಕಾರ ಉಪ್ಪಡ್. ಅಪಗ ತಮ್ಮ ಭವಿಷ್ಯ ಉಜ್ವಲ ಮಲ್ಪೆರೆ ಸಾಧ್ಯ. ಅಚ್ಚ ಓಂ ಶಾಂತಿ.